ಹಾಯ್ ಹಾಯ್ ಮಾತೆರೆಗ್ಲಾ ಎಂಚೊಲ್ಲರು? ಹ್ಯಾಪಿ ನ್ಯೂ ಇಯರ್. ಚಿನ್ನ, ಶೋನಾ, ಶೋನಾ, ಹ್ಯಾಪಿ ನ್ಯೂ ಇಯರ್ ಪಲ್ಲೆ. ಹ್ಯಾಪಿ ನ್ಯೂ ಇಯರ್ ಮಾತೆರೆಗ್ಲಾ. ಮಾತೆರೆನ್ನ ದೇವೆರು ಎಡ್ಡೆ ಮಲ್ಪಡು, ಮಾತೆರೆಗ್ಲ ಎಡ್ಡೆ ಆರೋಗ್ಯ ಕೊರಡು. ಜೂಜಾ ಪನ್ಲೆಪ್ಪು. ಶೋನಾ, ಪನ್ಲೆ, ಪನ್ಲೆ. ಆಯ್ಗಿನ ಬೇಜಾರು ಯಾನಿನಿ ಆಯ್ಗೆ ಫಿಶ್ ಕೊರ್ತು ಜೈಕ್. ಶೋನಾ, ಶೋನಾ, ಫಿಶ್ ಕೊರ್ತುಜೆ ಮಮ್ಮಿ? ಮಮ್ಮಿ ಫಿಶ್ ಕೊರ್ತುಜಾ? ನಾನು ಪನ್ನೀರ್ ಬೊಕ್ಕ ಗ್ರೀನ್ ಪೀಸ್ ಮಲ್ತೊಂದುಲ್ಲೆ ಮಸಾಲ. ಅಂಚ ಆಯ್ಗೆ ಬೇಜಾರು ಇನಿ ಫಿಶ್ ಕೊರ್ತುಜಂದು. ಎಲ್ಲ ಫಿಶ್ ಕೊರ್ಪೈರೆ ಬಾವೆ? ಎಲ್ಲ ಫಿಶ್ ಮಮ್ಮಿ, ಎಲ್ಲ ಫಿಶ್ ಕೊರ್ಪುನಪ್ಪು. ಅಯ್ಯೋ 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 ಅಯ್ಯೋ. ಇನಿ ಯಾನ್ ಒಂಜಿ ಪನ್ನೀರ್ ಬೊಕ್ಕ ಗ್ರೀನ್ ಪೀಸ್ ಮಸಾಲ ಮಲ್ಪುವೆ. ಮಸ್ತ್ ಲಾಯ್ಕ್ ಆಪುಂಡು. ಚಪಾತಿ, ರೊಟ್ಟಿ, ನುಪ್ಪು ದೊಟ್ಟು ಪೂರ ನಿಗಲೆಗ್ಲ ಇಷ್ಟ ಉಂದೆನ್ವೆ. ಓಕೆ, ಎಂಚ ಮಲ್ಪುಂತು ನಮ್ಮ. ಬೇಗ ಆಪುಜಿ, ಒಂಚೂರು ಲೇಟ್ ಆಪುಂಡು. ನಮ್ಮ ಬೇಗ ಬೇಗದ ಆಟಿಲ ಒಂಚೂರು ಲೇಟ್ ಆಪುಂಡು. ಬೊಕ್ಕ ಇನಿ ನಮ್ಮ ಒಂಜಿ ಅಯ್ಯೋ ದೇವ, ಮಾತುಕೋಡು. ಸೋನಾ, ಶೋನಾ, ಶೋನನ ಅವಸ್ಥೆ ಹಿಂಗೆ ಮಾತುಕೋಡು. ಇನಿ ನಮ್ಮ ಒಂಜಿ ಪನ್ನೀರ್ ಪನ್ನೀರ್ ಮಟರ್ ಮಸಾಲ ಮಲ್ತದು ಜಿಂಕ. ಇನಿ ಶೋನಗೆ ನಡ ಕೋಪ ಎಲ್ಲೆ ರಾಜು ಎಲ್ಲೆ ಮಮ್ಮಿ ಫಿಶ್ ಕಂತ್ ಕೊಡ್ಪೀರು. ಓಕೆ, ಬಾಯ್ ಬನ್ಲೆ, ಬಾಯ್ ಬನ್ಲೆ ಮಾತಿರ್ಗಲ. ಬಾಯ್ ಬಾಯ್. ಮಮ್ಮಿಗೊಂಜಿ ಮಮ್ಮಿಗೊಂಜಿ ಲೈಕ್ ಮೀನಿ ಕೊರ್ಜರಡ ನಿಗಲೆ. ಅಗ್ಗಿ ಬನ್ಲೆ, ಅಗ್ಗಿ ಬನ್ಲೆ. ಶೋನ ತುಲೆ, ಆಯ್ ಅವಳು ತುಲೆ. ನಿಗುಲು ಮಮ್ಮಿಗೊಂಜಿ ಲೈಕ್ ಕೊರ್ಜರಡ ನಿಕಲೆಗು ಯಾನ್ ಬಾತದು ಪೆಟ್ ಕೊರ್ಪೆ. ಓಕೆ, ಬಾಯ್. ಮಟರ್ ಪನ್ನೀರ್ ಮಸಾಲ ಮನ್ಪರೆಗ್ ಯಾನ್ ದಾದಿ ಪೂರ ಗೆತೊಂದೆ ತುಲೆ. ಒಂದು ಒಂತೆ ಪನ್ನೀರ್ ಗೆತೊಂದೆ, ಒಂದೊಂತೆ ಫ್ರೈ ಮಲ್ತ್ ಗೆತೊಂದೆ ಇನ್ನು ನೆಯ್ಟ್. ಐಟ್ ಬೊಕ್ಕ ಒಂತೆ ಪಚ್ಚಿ ಬಟಣಿ ಗೆತೊಂದೆ. ಐಟ್ ಬೊಕ್ಕ ರಡ್ಡ್ ನೀರುಳ್ಳಿ ಮಲ್ಲ ಮಲ್ಲ ಕಟ್ ಮಲ್ತ್ ಗೆತೊಂದೆ. ಐಟ್ ಬೊಕ್ಕ ಒಂತೆ ಕಸೂರಿ ಮೇಥಿ, ಬೊಕ್ಕ ಅರ್ಧ ಕಪ್ ಫ್ರೆಶ್ ಕ್ರೀಮ್. ಐಟ್ ಬೊಕ್ಕ ರಡ್ಡ್ ಟೊಮೆಟೊ ಕಟ್ ಮಲ್ತ್ ಗೆತೊಂದೆ. ಐಟ್ ಬೊಕ್ಕ ಮೂಜಿ ಮುಂಚಿ, ಕಾಯಿ ಮುಂಚಿ, ಬೊಕ್ಕ ಬೆಳ್ಳುಳ್ಳಿ, ಬೊಕ್ಕ ಶುಂಠಿ ಒಂಜಿ ತುಂಡು, ಬೊಕ್ಕ ಒಂಜಿ ಸ್ಪೂನ್ ಚಿಲ್ಲಿ ಪೌಡರ್, ಒಂಜಿ ಸ್ಪೂನ್ ಗರಂ ಮಸಾಲ, ಬೊಕ್ಕ ಒಂಜಿ ಸ್ಪೂನ್, ಅರ್ಧ ಸ್ಪೂನ್ ದಾತ್ ಮಂಜಲ್ ಪೌಡರ್, ಬೊಕ್ಕ ರುಚಿಕ್ ಒಂತೆ ಉಪ್ಪು, ಬೊಕ್ಕ ಒಂಚೂರು ಬಡಿಸೊಪ್ಪು, ಬೊಕ್ಕ ಚಕ್ಕೆ ರಡ್ಡ್ ತುಂಡು, ಬೊಕ್ಕ ಏಲಕ್ಕಿ. ಈತ್ ಗೆತೊಂದೆ ಯಾನ್. ಈತ್ ಸಾಮಾನು ಪೂರ ಗೆತೊಂದೆ. ಇತ್ತೆ ನೀರುಳ್ಳಿ ಬೊಕ್ಕ ಟೊಮೆಟೊ, ಕಾಯಿ ಮುಂಚಿ, ಬೊಕ್ಕ ಬೆಳ್ಳುಳ್ಳಿ, ಶುಂಠಿ ಉಂದೆನ್ ನಮ ಲಾಯ್ಕ್ ಮಲ್ತುದು ಫ್ರೈ ಮಲ್ತುದು ಗ್ರೈಂಡ್ ಮಲ್ಪರೆ ಉಂಡು ನಮಕ್. ಫ್ರೈ ಮಲ್ಪುಗ. ಯಾನ್ ಪನ್ನೀರ್ ಫ್ರೈ ಮಲ್ತಿನ ಬಣಲೆಗೆ ಕೂಡ ಎಂತ ಎಣ್ಣೆ ಪಾಡಿಯೆ. ಇತ್ತೆ ಚೂರು ಬಡಿಸೊಪ್ಪು, ಬೊಕ್ಕ ಒಂಚೂರು ಕೆತ್ತೆ ಪಾಡೊಂದುಲ್ಲೆ. ಐಟ್ ಬೊಕ್ಕ ಏಲಕ್ಕಿ, ಮತ್ತು ನೀರುಳ್ಳಿ ಪಾಡ್ದ. ಮತ್ತು ಕಾಯಿ ಮುಂಚಿ ಪಾಡಿಯೆ. ಮತ್ತು ಬೆಳ್ಳುಳ್ಳಿ, ಶುಂಠಿ. ಟೊಮೆಟೊ ಪಾಡ್ದು ಆಯ್ತು ಸ್ಮೂತ್ ಆನ ಫ್ರೈ ಮಾಡ್ತಿಲ್ಲ. ಇಂದಿತ್ತೆ ಲಾಯ್ಕ್ ಫ್ರೈ ಆತುಂಡು ಒಂದೆನತೆ ಚಪ್ಪೆ ಐತೆ ಇಡ್ಬುಕ್ಕ ಗ್ರೈಂಡ್ ಮಲ್ಪುಗ ತುಲೆ ಒಂದು ನೈಸ್ ಅದು ಗ್ರೈಂಡ್ ಆಂಡ್ ತುಲೆ ಈ ತಾಂಡಯ್ಯವು ನಮಕ್ ಈತ ನೈಸ್ ಅವು ಲಾಯ್ಕ್ ಟೊಮೆಟೊ ನೀರುಳ್ಳಿ ನಂಚು ಬಣಲಗಿತ್ತೆ ಐಕೊಂತೆ ನೆಯ್ಲ ಒಂದು ಎಣ್ಣೆ ಬಾಡಿಯ ಇತ್ತೆ ಒಂಚೂರು ಬಡಿಸುಪ್ಪಾರ್ಗ ಐದು ಬೊಕ್ಕ ತುಲೆ ಮುಂಚಿದ ಚಿಲ್ಲಿ ಪೌಡರ್ ಪಾಡ್ಗ ಐದು ಬೊಕ್ಕ ಚೂರು ಇಂಚ ಹೆಚ್ಚಾವಡು ಐದು ಬೊಕ್ಕ ಒಂದು ನಮ್ಮ ಗ್ರೈಂಡ್ ಮಾಡ್ತೀನಿ ಮಸಾಲನು ನೆಕ್ ಪಾಡ್ಗ ಉಪ್ಪು ತೂದು ಬೊಕ್ಕ ಪಾಡ್ಲೆ ಇತ್ತನೆಕ್ ಬಟಾಣಿ ಪಾಡ್ಗ ಇತ್ತೆ ಬಟಾಣಿ ಒಂಚೂರು ಅಡಿಗೆ ಒಂದು ಪಜ್ಜಿ ಬಟಾಣಿ ಬೇಗ ಬೇಯ್ಪುಂಡು ಒಂಚೂರು ಸ್ಮೂತ್ ಆವಡು ಲಾಯ್ಕ್ ಗ್ರೇವಿ ಕೊದ್ದಿಯೊಂದುಂಡು ಅಲ್ಲಿ ಬಟಾಣಿ ಬೇಯೊಂದುಂಡು ನೆಟ್ಟು ನಮ್ಮ ಪನ್ನೀರ್ ಪಾಡ್ಕ ಫ್ರೈ ಮಾಡ್ತಿದ್ದೀನಿ. ಮತ್ತು ಗರಂ ಮಸಾಲ ಪಾಡ್ಕ ತುಲೆ ಲಾಸ್ಟ್ಗೆ ಒಂತೆ ಕಸೂರಿ ಮೇಥಿ ಪೊಡಿ ಮಲ್ತದ ಪಾಡ್ಲೆ ಸ್ಮೆಲ್ ಆಗಿ ಬರ್ಕೊಂಡು ಐದು ಬೊಕ್ಕ ಒಂದು ಫ್ರೆಶ್ ಕ್ರೀಮ್ ಒಂದು ಟೇಸ್ಟ್ ಮಸ್ತ್ ಲೈಕ್ ಹಾಕೊಂಡು ಐದು ಬೊಕ್ಕ ಒಂತೆ ಇಲ್ಲ ಬಟರ್ ಇತ್ತಂಡ ಬಟರ್ ಪಾಡ್ಲೆ ಒಂದು ಪೂರ ಪಾಡ್ನ ಬೊಕ್ಕ ಫ್ರೆಶ್ ಕ್ರೀಮ್ ಪಾಡ್ನ ಬೊಕ್ಕ ಜಾಸ್ತಿ ಕೊದಿಪ್ಪ ಉಡ್ಚಿ ಕೊದ್ದಿನ ಬೊಡ್ಚಿ ಅಲ್ತಡಿಗೆ ಚೂರು ಒಂಜಿ ರಡ್ಡ್ ನಿಮಿಷ ಇತ್ತಂಡಯ್ಯವು ತುಲೆ ನಮ್ಮ ಗ್ರೇವಿ ಇತ್ತೆ ರೆಡಿ ಆಂಡ್ ತುಲೆ ಒಂದು ಗ್ರೇವಿ ತುಲೆ ಇತ್ತೆ ಆತುಂಡು ಮಟರ್ ಪನ್ನೀರ್ ಮಸಾಲ ತುಲೆ ಚಪಾತಿಗ್ ನುಪ್ಪುಗ್ಲ ಎಡ್ಡೆ ಆಪುಂಡು ದೋಸೆ ಇಂಚ ಪೂರ ಉರೈಕ್ಲ ಎಡ್ಡೆ ಆಪುಂಡು ಮಸ್ತ್ ಟೇಸ್ಟ್ ಆಪುಂಡು ಇತ್ತೆ ಒಂದು ಆಂಡ್ ನಮ್ಮ ಒಂಚಿ ಪೌಲು ಪಾಡ್ ತೋಜವೇನ ಬೊಕ್ಕ ಉಪ್ಪು ಪೂರ ಸರಿ ಉಂಡಾ ತೂಲೆ ನನವರ ಉಪ್ಪು ಪೂರ ಸರಿ ಇತ್ತುಂಡ ತುಲೆ ಮಸ್ತ್ ಲಾಯ್ಕ್ ಆಪುಂಡು ತುಲೆ ಟೇಸ್ಟ್ ಎಲ್ಲ ಲಾಯ್ಕ್ ಆಪುಂಡು ಓರ ಮಂತ್ ತುಲೆ ಓಕೆ ಇತ್ತೆ ಆನ್ ಒಂಚಿ ಬೌಲ್ ಪಾಡ್ತಿನಿಗಲೆ ತೋಜವೆ ತುಲೆ ಮಟರ್ ಪನ್ನೀರ್ ಮಸಾಲ ತುಲೆ ನಮ್ಮ ವಾವ್ ಸೂಪರ್ ಸೈಡ್ it chapati ದೀತೆ ತುಲೆ. ಮಸ್ತ್ ಲೈಕ್ ಆಪುಂಡು ತುಲೆ. ಇಂಚವರ ಮನ್ಪುಲೆ ಮಸ್ತ್ ಟೇಸ್ಟ್ ಆಪುಂಡು ತುಲೆ ಗ್ರೇವಿ ಎಂಚ ಆತುಂಡು ತುಲೆ. ಜೋಕ್ಲೆಗ್ಲ ಇಷ್ಟ ಆಪುಂಡು ತುಲೆ. ಚಪಾತಿ ತೊಟ್ಟು ನುಪ್ಪು ತೊಟ್ಟುಗ್ಲ ಲಾಯ್ಕ್ ಆಪುಂಡು, ವೈಟ್ ರೈಸ್ ತೊಟ್ಟು ಮಸ್ತ್ ಲಾಯ್ಕ್ ಆಪುಂಡು ತುಲೆ. ವಾವ್, ಮಟರ್ ಪನೀರ್ ಮಸಾಲ ರೆಡಿ ಆತುಂಡು ತುಲೆ. ಎನ್ನ ಬಲ್ಲೆ ನಮ್ಮ ಒಂಜೊಂಜಿ ಚಪಾತಿ ತಿಂದು ಮಟರ್ ಪನೀರ್ ಮಸಾಲ ಎಂಚಾತುಂಡು ಎಂಕ್ ಪನ್ಲೆ ಬಲ್ಲೆ ತುಲೆ. ಚಪಾತಿ ಎಲ್ಲ ದೀತೆ. ಎನ್ನ ಒಂದು ರೆಸಿಪಿ ನಿಕಲೆ ಇಷ್ಟ ಆನಂದಾಂಡ ಪ್ಲೀಸ್ ಎಂಕ್ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮನ್ಪುಲೆ, ಬಕ ಕಮೆಂಟ್ ಮಲ್ತ್ ಪನ್ಲೆ ಎಂಚಾತುಂಡು. ಓಕೆ, ಬಕ ನಾನೊಂಜಿ ನೆಕ್ಸ್ಟ್ ಪೊಸಾತ್ ರೆಸಿಪಿ ದೊಟ್ಟು ತಿಕ್ಕುವೆ. ಅದ ಮುಟ್ಟ ಟೇಕ್ ಕೇರ್, ಬಾಯ್.